ದಾದ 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 ಮಂಡೆ ವಿನಾಯಕ ಹಾ ದಾದ ಓಲೆ ಇಂಚಿ ಇಂಚಿ ಮೇಲೆ ಓರ್ಲೆಪ್ಪೆ ವಿನಾಯಕ ಮಂಡೆ ಚ ಒಂದು ದಾದಿಕ್ ಸೀಸನ್ 4 ಬತ್ತನ ತಮ್ಮ ಅಂದು ಪೊಯ್ಸತಿ ಪೂರ ಪಾಡ್ತಾ ಇರ್ತಾರ ತಮ್ಮ ಎಂಜಿನ ಓ ಏನು ಕಾಮಿಡಿ ಪಂಚ್ ಏನ ಪಂಚ್ ಹಾ ಒಯ್ವಾಡೊಂಜು ಪಾಡ್ದನ ಹತ್ರ ನಾಳೆ ಮಗುರ್ ಜೊತೆ ಈ ಸತಿ ದಾದ ಮಲ್ಪಣ ಮಾರ ನಮ್ಮ ದಾದ ಸ್ಟಾಕ್ ಇಜ್ಜತ್ತ ದಾಯಕ ಮಂಡೆ ಚಲ್ಪ ನೀನು ರೆಡಿ ಉಂಡಾ ಕರ್ಣ ಸರ್ತಿ ವಿನ್ನ ಆತ ಈ ಸರ್ತಿ ವಿನ್ನ ಪನ ಜನ ಪೂರ ಮುಗಿದಿನ ಬಂದು ನಿನ್ನ ಟೆನ್ಷನ್ ಅಂತ ಮಾರಿ ಈ ಸತಿ ದಾಲ ರೆಡಿ ಮಾಡ್ದ ಜತ ದಾಲ ಟೆನ್ಷನ್ ಮಲ್ಪೊಚ್ಚಿ ಐಕಂದೆ ಒಂಜಿ ಜನ ಉಂಡು ಏರಿ ಪಂಚ್ ಪುರುಷೆ ಅರುಣ್ ಕುಮಾರನ್ ಏರಿ ಪಂಚ್ ಪುರುಷೆ ಅರುಣ್ ಕುಮಾರನ್ ಪುರುಷೆ ಅನ್ ಪುರುಷೆ ಅಂದ ಡೌಟ್ ಉಂಡು ನನಗೆ ಒರೊರು ಡೌಟ್ ಮಾರ ಮಲ್ಪಣದೋನಾಗ ಡೌಟ್ ಇತ್ತು ನಾಯನ ಇಲ್ಲ ಹೋಯ್ ಈತ ಆಜಂಟ ರೆಡಿ ಉಂಡಾ ರೇಟಿ ಉಂಡು ಆಜನ ಕೊರ್ಪಣ ಗ್ಯಾರಂಟಿಯಾ ಒಂಚೂರು ಕಾಸು ಕೊರಡು ಕಾಸು ಜನ ಆಜನ ಬಿಲ್ಕುಲ್ ಊಲ ಕಾಸ್ತ ಮಲ್ಲ ಅರ್ಬುದೆ ದುಂಬೆ ಗೊತ್ತು ಮಾತ್ರೆಗಳ ಈತ ಕೊರ್ಪಣ ಕರೆಕ್ಟ್ ಕೊರ್ಪೆನೆ ದಾನೆ ಕೊರಂದೆ ನಮಕ್ ಸೀಸನ್ 4 ಕೊರುಯತ ದಾನೆ ಕೊರ ನಮ್ಮ ತಾಡ ಮಲ್ಪಣ ಹೊಡ್ತಿ ಇನಿ ಸ್ಟಾರ್ಟ್ ಆಪಡತ ಆಡ ಏತ್ ಮತ್ತ ಸ್ಟಾಕ್ ಬೊಕ್ಕ ದಾವತನ ಈತ ಮಾತೆಲ್ಲ ರೆಡಿ ಮಲ್ದಿತ್ತೇರು ಆಯ ನೆಲ್ಲಿಗುಡ್ಡೆ ಉಲ್ಲತ 185 ಪಂಚ್ ರೆಡಿ ಮಲ್ತೆಗೆ ಈತ ಮಲ್ಲ ಬುಕ್ ರೆಡಿ ಆತನ ಬುಕ್ ರೆಡಿ ಈತ ಐನು ಪಂಚ್ ರೆಡಿ ಮಲ್ತ ಬರಿ ಒಂದಿ ಆಯ್ ಅವೇನು ಬತ್ತೊಂದು ಮೂಲ ಬತ್ತ ಕಾಸು ಮಾಡ್ಕೊಂಡು ಐಡ್ದು ಆಯಗ ಈ ತಟ್ಟಿ ಬುಕ್ ಉಂಡತ ಅವೇನು ಗುಜರಿ ಮಾಡ್ದ ಐತ ಕಾಸಿಡ್ ಜೀವನ ಪೆರಲ್ಲಿ ಬಕ್ಕ ನೆಟ್ಟಿ ತಿಕ್ಕಳು ಯಾವ ಐದು ಮಾರಲೇದ ಆಗ ಇಂಚಿನ ಅವಸ್ಥೆ ಬರ್ಚಿ ಆಯನ ಪಂಚ ನಮ್ಮ ಪತ್ತವನ್ನು ಬರ್ಚಿ ಬರ್ಚಿ ನಂಗೆ ಏರ ಒಂಜಿ ಪಂಡತಿ ಪಂಚವರ್ಷ ಅರುಣ್ ಕುಮಾರ್ ಆಯನಡೆ ಪೋಯ್ ಆಡ ಏತ ಅವು ತಿಕ್ಕುಂದುಕ ಸರಿ ಡಿಂಗ್ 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 ಇಂದು ದಾದ ಅವು ಮ್ಯೂಸಿಕ್ ಮ್ಯೂಸಿಕ್ ಯಾ ಡಿಂಗ್ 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 ಮ್ಯೂಸಿಕ್ ಒಂದು ಎಂಗುಲು ಇಂಚ ತಿರುಗಿನಿ ತಿರ್ಕಿಂದ ಹೇಗ್ಯಾ ಅವ್ ನೆಕ್ಸ್ಟ್ ಸೀನ್ಗೆ ಎಂಟ್ರ್ ಆಯ್ನಿ ಅಂಚಾಪುಡ ಆಟಾಡ ಅಪ್ಪನಿಗೆ ನಾಟಕ ಅಪ್ಪನಿಗೆ ಸ್ಕಿಟ್ಟಡ ಪೂಜ ಸರಿ ಸರಿ ಎಡ್ಡೆ ವಿಷಯ ನಮ್ಮ ನೆಕ್ಸ್ಟ್ ಅಂಚನೆ ಮಲ್ಪಗ ನೆಕ್ಸ್ಟ್ ಅಂಚೆ ಆರು ಓಲೇರು ಆಜನ ಅಂಚೆ ಬರ್ಪನ ಬೊಕ ಆಜನ ಎಂಟ್ರಿ ಮ್ಯೂಸಿಕ್ ಮತ ಬೋಡು ಅದು ಈ ನಿಮ್ಮ ದಾಲ ಇಜ್ಜತ್ ಮುಸುಕು ಬರ ದಾಲ ಇಜ್ಜತ ಅವು ಕೊರ್ಕೆ ಆಜನ ಬರ್ಪನ ನಿಜ್ಜಿ ಮ್ಯೂಸಿಕ್ ಇಚ್ಚದಿಂದ ಬಂದು ಕಾಸು ಕೊಡತ್ತ ಮ್ಯೂಸಿಕ್ ದಾರಿಗೆ ಇದು ಮ್ಯೂಸಿಕ್ ಏರ್ ಕೊರ್ಪುಣಿ ನಮ್ಮನಿ ಒಂದು ನಿಮಿಷ ಅರುಣ ಅರುಣ ನನ್ನ ನಿನ್ನನೇ ಮರಣ ಅಲ್ಲ ಮರಣದ ನೀರ್ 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 ಮರಣ ನಿನ್ನ ಅಮ್ಮೆ ಸಂಜೀವನ ಮಾರಿ ಅದು ಮರಣ ನೀರ್ ಇಂದು ಅಣ್ಣ ಅಂಬೇರು ಪಂಡೇರಿ ಈರಾವು ಪುಂಚು ಕೊರ್ಪಾರ್ಗೆತ ಪುಂಚು ಪುಂಚು ಎಂಚಿನ ಉಚ್ಚುದನ ಮಾರಾಯ ಪಂಚ್ ಮಾರಾಯ ಪಂಚ್ ಅವು ದಾದ ಪನ್ನಾಗ ಐ ಉಲೈ ಬನ್ನಾಗ ತೀರ್ನ ಬೋರ್ಡ್ ಹೊಡಿತನತೆ PUNCH ಅಂಚೆ ಪುಂಚು ಬಣ್ಣ CH ಗೊತ್ತಿತ್ತಿನ ಟಾನ್ ಇಜಿನ ಮುಂಜಿ ಬೇಸಾತು ಅಂಚೆ ಅವು ಹೆಂಗೆ ಕೊಂಚೂರು ಅಕ್ಷರ ಅಭ್ಯಾಸ ಇಜ್ಜಿ ಕನ್ನಡ ಮೂವಿ ಮಲ್ದೇದ ಕನ್ನಡ ಮೂವಿ ಬರ್ಚವ್ ಅಸಮ್ಯ ಅಜ್ಜಿಕ ಮಾತಾಡಿ ಇದು ಅವು ಬರ್ತೀವಿ ವಿಷಯ ಒಂದು ವಿಷಯ ವರ್ಕ ಈರೈನ ಕೊರ್ಪರ್ ಈರೈನ ಅವು ಪುಂಚು ಕೊರ್ಪರ್ ಗತ್ತ ಪುಂಚತ್ತ ಪುಣ್ಯಾತ್ಮ ಪಂಚ್ ಅವೇನು ಕೊರ್ಪರತಿ ಎಂಗ್ಲ ಸೀಸನ್ 4 ಬೈದ ಮೂಜೆಟ್ ಚಾಂಪಿಯನ್ ಆತ ಇತ್ತೆ ಪುರ ಮಾತೆರಲ್ಲ ಕಣ್ಣು ಮೂಜೆಟ್ ಚಾಂಪಿಯನ್ ಆತ ಒಂಜೆಟ್ ಚಾಂಪಿಯನ್ ಆತಿನಿ ಸೀಸನ್ ಮೂಜೆಟ್ ಚಾಂಪಿಯನ್ ಆತ ಇತ ಮಾತೆರಗ ಕಣ್ಣು ಎಂಕ್ಲ ಮಿತ್ತುಂಡು ಪೂರ ಕಾತೊಂದುಲೇರು ಮುಕ್ಲೇನು ಓಲ್ ಮಡಿಪುಗಂದು ಅಂಚಾದ ಈದ ಮತ ಚಾಂಪಿಯನ್ ಆದ ಮಂಡೇಡ್ ಬೈದಿನ ಬ್ಯಾಗ್ ಮಂಜಲ್ ಬೈದು ದೆಪ್ಪ ರೆಡಿ ಇಲ್ಲರ ಅವು ಹತ್ತು ವಿಷಯ ಇತ್ತೆ ಎಂಗ್ಲ ಒಂದೆ ಅವು ಪುಂಚಿತ್ತನ ಕೊರ್ಲೇದೆ ಅವನ ಎಂಗ್ಲ ಸೀಸನ್ 4 ಗೂ ಬೋಡತ್ತೆ ಪಂಚದ ಈಡ ಉಂಡ ಎಂಡ ಉಂಡು ಕೊರ್ಪೇನು ಅವನ 5 ರೂಪಾಯಿದ 10 ರೂಪಾಯಿದ ಪಂಚ ಪುರ ಇಚ್ಚಿ ಎಂಡ ಪಂಚದ ರೇಟ್ ಉಂಟು 1,000 ರೇಟ್ ಉಂಟು ಅಂದ 1,000 ಶುರು ನಮಕ್ ಕುರ್ಪಿನಿ ಅವು ಆಡಿಷನ್ ಪೂರ ಆದ ಐದು ಬೊಕ್ಕ ಒಂದು ಎಂಜಿನ ರೌಂಡ್ ಸ್ಟಾರ್ಟ್ ಆಗ ಅಪ್ಪ ಕುರ್ಪಿನಿ 7,000 ಮೇ ಕುರ್ಪಿನ 500 ದತ್ತ 10 3 ಒಂದ್ಸಲ ಕಾಸು ಕೊರಚೆ ಇತ್ತ ವಿಷಯದಕ ಎಂಕ್ಲೆಗೆ ಎಲ್ಲೆಲ್ಲ ಪುಂಚು ಮತ ಯಾವಚಿ ಎಲ್ಲೆಲ್ಲೆ ಪಂಚ ಎಲ್ಲೆಲ್ಲೆ ಪಂಚ ಯಾವಚಿ ಆರ್ ನಮ್ಮ ಸಸಿರಾಜಕ ಅವ್ರು ಮಾತೆಕ ದೆರ್ಪುಜೆ ಶಶಿರಾಜ್ಕುರ್ ಮಾತೆಗಳ ದೆರ್ಪಿ ಯಾರಕ್ತಾನೆ ಮರಲ್ಲ ಬೊಕ ಆರ್ ಮನೆ ಇಲ್ಲಲ್ ದೆರ್ತೀರಿಗೆ ಎಂಜ ಸಸಿರಾಜಕ ಅವ್ರ ಮನೆ ಇಲ್ಲಲ್ ದೆರ್ತೀರಿ ಎಂಜಿನ ಆರ್ನ ಬೊಡಿದಿರ 500 ರೂಪಾಯಿ ಕಾಸು ಕೇನ್ನಾಗೆ ಬೊಡಿ ಬೇರೆ ಇಜ್ಜಿ ಬಂಡಿರ್ಗಿಂಚ ಇಚ್ಚಿ ಬಂಡದ ಕೈದೇ ಇರ್ತೀನಿ ಈಡ ಏತ್ ಮತ್ತ ಪುಂಚು ನಾವು ಏನೋ ಒಂದ್ಸರದ ಉಂಡು ಮಂಡಾರದ ಐನೊಂಚೂರು ಮೇಗ ಸರಿಕ ಡೈಲಾಗ್ ಮಗರ್ ರ್ಯಾಪ್ಚ್ ಮಾರ್ರೆ ಮೇಗ ಎಂಚಿನ ಕಾಮಿಡಿ ಮಲ್ಪರೆ ಗೊತ್ತು ಆ ಜನ ಒಂಜಿ ದುರಂತೋಡು ಕಾಮಿಡಿ ಆತೀನಿ ಮಾತ್ರ ಸಯ್ಯಡ್ ಎಂಕ್ಲೂಡ್ ಈರುಲಾರ್ದ ಈರ್ನ ಪುಣ್ಯ ಮಲ್ಲೆ ಇದೆ ವಿಷಯಕ್ಕೆ ಬರಲಿ ಅವು ಏನ ಪುಂಚು ಆಯ್ತು ಸ್ಟಾರ್ಟಿಂಗ್ ಪಂಚ್ ಬಂದ್ಪೆ ಪಂಚ್ ಎಡ್ಡುಂಡು ನೆಕ್ 500 ರೂಪಾಯಿ ಆಪನು ಒಂಜಿ ನಿಮಿಷ ಯಾನು ವೈಕ್ಲ ಆರ್ಡರ್ ಕೊಡ್ತಿ ಜತ ನಿಕ್ಕಲು ಝೊಮ್ಯಾಟೊ ತಕ್ಲತ ಬೊಕ ಈರೇರು ಝೊಮ್ಯಾಟೊದ ಅಮ್ಮೆನ ಅಜ್ಜಿಕ ಪ್ರಸಂಗ ಮಾತಾಡ್ನಿ ಬುಚ್ಚಂದ ಮತ ಸಾವು ಇರ್ನ ಅವಯತಿ ಸರಿ ವಿಷಯ ಬಲ್ಲಿ ಇಚೆ ಸುರುತ ಪಂಚ್ ನೆಕ್ 500 ರೂಪಾಯಿ ಆಪನು ಎಡ್ಡ 500 ರೂಪಾಯಿ ಆಪನು ನಿಕ್ಕು ಡೈಲಾಗ್ ಎಂಚ ಮಾಡದನ ಈ ಎನ್ನಡೆ ಬರ್ಪಿನಿ ಎಂಕ ಬಾಲೆ ಆತಿಚ್ಚು ಬನ್ರೆ ಯಾನ್ ಪನೋಡು ಅಪಗ ಇರ್ ಪಂಚ ಕೊರ್ಪಾರ ಚೆಲ್ಲೆ ಸಾ ಎಂಕತ ಡೈಲಾಗ್ ಒಂಜಿ ಬಾಲಾಚಿ ಗಾನವನ್ನು ನೂಕಣ ಒಂದು ನಿಮಿಷ ಉಂಟು ಸ್ವಾಮಿ ఆయన మళ్ళా మెగా పంచాడు
ಸ್ವಾಮಿ ಸ್ವಾಮಿ ಎಂಕ್ ಬಾಲೆ ಸ್ವಾಮಿ ಯಾನ್ ಮಾಲೆ ಪಾಡ್ತಿಜಿ ಇಂಚನೆ ಬನ್ನಿ ಅರುಣ್ ಕುಮಾರ್ ರೇ ಹಾ ಎಂಕ್ ಬಾಲೆ ಹತ್ತಿಜಿ ಓಹೋ ದಾನು ಇತ್ತೆ ಇರೆಗ್ ಬಾಲೆ ಹತ್ತಿಜ ಹತ್ತಿಜಿ ಇರೋಜು ಸಂಗತಿ ಅನ್ಪ್ಲಿ ದಾನೆ ಇದು ಸೀದಾ ಡಿ ಸಿ ಆಫೀಸ್ ಬೋಲಿ ಡಿ ಸಿ ಆಫೀಸಾ ಹಾ. ಅಡೆಪುಂಡ ಬಾಲೆ ಆಪುಣ ಅಡೆಪೋಣ ಎತ್ತೆತ್ತು ಮಲ್ಲ ಬೇಲೆ ಹಾಕೊಂಡು ಇರೆಗೊಂದು ಎಲ್ಲಿಯ ಬಾಲೆ ಅಂದ ಸೂಪರ್ ಮಾರೆ ಸೂಪರ್ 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 ಅತ್ನಕ್ಕೆ ಸೂಪರ್ ನಿಜವಾದ ಬ್ಯಾ ಎಂಜಿನೆ ಬೆಸ್ಟ್ ಪಂಚ್ ಕೊರ್ಪನಾರು ಇತ್ತೆ ಎಂಕದಲ್ಲ ಉಂಟ ಇದು ಸೇಮ್ ಸೇಮ್ ಸಿಚುವೇಶನ್ ಇರೆಗ್ಲ ಬಾಲೆ ಆಪಿಚಿ ಇಂಕ ಬಾಲ ಆತನು ಅಂಚತ್ತು ಹರಿಯರ್ ಬಾಲ ಆತನು ಅಂಚತ್ತು ಇರೆಗ್ ಅಮರ್ ಬಾಲೆ ಆತದೆ ಹೆಂಗ್ ಗೊತ್ತು ಗೊತ್ತಾಂಡೆ ವಂಶಿಕಲ ವೈನವಿಲ್ಲ ಅವು ಬರ್ತಿ ಬರ್ಲಿ ಯಾವುದೇ ಪರ್ಸನಲ್ ಮಾರ ಸಾರು ಪಬ್ಲಿಕ್ ಇತ್ತೆತುಲೆ ಇರೆಗ್ಲ ಜೋಕ್ಲಿಚ್ ಹಾ. ಇರೆ ಜೋಕ್ಲಿಚ್ ಹಾ. ಈರ್ ಬತ್ತ ಅರ್ಲ ಕನೆ ಪಂಡ್ರೆ ಹಾ. ಸೇಮ್ ಸೀಕ್ವೆನ್ಸ್ ಪಂಚಬೇತೆ ಪಂಚಬೇಟೆಗೆ ಪೊಂಜವತ್ತು ಅದು ಬಾಲೆ ಅಂಜು ಅಂಜು ಸರಿ ಸ್ವಾಮಿಲೆ ಎಂಚಿನೆ ಮಾಲೆ ಪಾಡ್ತೇನೆ ಮಾರೆ ಓ ಸರ್ ಏನಿದೆಯಾ ಪುಂಚು ಪೋಪೇರೆ ಎಂಕ್ ಬಾಲ ಆತಿಜಿ ಎಂಚ ಎಂಕ್ ಬಾಲ ಆತಿಜಿ ಒರಿ ಮಲ್ಪೊಚ್ಚಿ ಮುಖ ಜನರು ಒರಿ ಟೆನ್ಷನ್ ಮಲ್ಪೊಚ್ಚಿ ಒರಿ ಮಲ್ಪೊಚ್ಚಿ ಟೆನ್ಷನ್ ಅಂಚ ಪಂಡಿ ಮಾರ ಅವು ಟೆನ್ಷನ್ ಯಾನು ಒರಿ ಮಣ್ಣಗೆ ಬೇತೀರು ಇನಿ ನೋ ಬಾಲ್ ಇಜ್ಜಿಂದ ಒಟ್ರಾಸಿ ಬಾಜಾರದು ಹೋಪಿನೇನ ಇನ್ನು ಪಾಸ್ ಆಗ್ಬಿಡು ಇನ್ನು ಓಲ ಪಾಸ್ ಆಗ್ಬಿಡು ನೀನಿ 500 ರೂಪಾಯಿದ ರಡ್ 500 ರೂಪಾಯಿದ ಪಂಚನ್ ಇತ್ತೊಂಜಿ 5,000 ಮೆಗಾ ಪಂಚ್ ಇತ್ತೆ ಎಂಕ್ ಬಾಲೆಗೆ ಉದಾಹರಣೆ ಕೊರ್ಲಿ ಬಾಲೆ ಐದು ಮರತ್ತೆ ಬಿಡ್ತಾರೆ ರಾಜನ ಸಾವು ಐದು ಕೊರ್ಲಿ ಬಾಲೆ ಬಾಲೆ ಆತ ಈ ಸೀದಾ ರೈಲ್ವೆ ಸ್ಟೇಷನ್ ಪೋಲ ರೈಲ್ವೆ ಸ್ಟೇಷನ್ ಬಾಲೆ ಆಪುಡ ಆಪುಣ ಅಲ್ಪ ಎತ್ತು ಎರೇರ್ತು ಕಂಡು ದಿನ ಬಾಲೆಂಡು ಅವಿಟ್ಟು ಒಂಜೇನು ಪೆಚ್ಚಂದು ಪೋಲ ಇರ ಕೊಂಚ ಬೇಲೆ ಆಗ್ಬೋದು ಇರ ಕೊಂಚ ಪೇಜ್ ಆಯ್ತಾ ನೀವು ಯಾವ ಇದ್ದೆ 5,000 ಪಂಚ್ ಬಂದ್ಪೆ ಇನ್ನು 500 ರೂಪಾಯಿದ ಪಂಚ್ ಇನ್ನು ಮಾತ್ರ ಮೆಗಾ ಪಂಚ್ ಅಂದು ಬೋಡು ಅಂದು ಬೋಡು ಅಂದು ಬೋಡು ಇನ್ನು ಮಾತ್ರ ಕೇನು ಚಿಪ್ಪುಡ್ ಚೀರಾ ಕಾಸು ಕೊಡ ಕಾಸು ಕೊಡ ಕಾಸು ಕೊಡ ಕಾಸು ಇತ್ತೆ ಬಡ್ಚಿ ಆಯ್ ಪಕ್ಕ ಬಲ್ನೆ ಟೇಲರ್ ಅಂಟಿ ಸರಿ ಒರಿ ಪರೊಂದು ಉಪ್ಪಿ ಪರ್ಪುಡ ಒರಿ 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 ಆತ ಎಂಕೆ ತೆಲ್ಕ್ಯಾರ ಪಂಚೆಡ್ ಒರಿ ಬರೊಂದು ಉಪ್ಪಿ ಒರಿ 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 ಒರಿಯ ಒರಿಯ ಆಯ್ ಇಂಜಿನ ಅಮಸರದ ಕಲಾವಿದೆ ಮಾರ ದೊಂಡೆ ಮಾರ ಸಾವು ಒರಿ ಪರೊಂದು ಉಪ್ಪಿ ಆಡೆ ಬೇಡ ವೆಯ್ಟ್ ಎರಡ ಪನ್ಪಿ ಎಂಕ್ ಚಾಕನಗ ಉಪ್ಪಡ ಬತ್ತಲ್ಲ ಎನ್ನ ಆತಿಜಿ ಮಾರ ಅಜ್ಜಾ ಎಂಕ್ ಚಾಕನಗ ಬಾಯ್ಲ್ಡ್ ಎಗ್ ಕನ್ನಲ ಪನ್ಪಿ ಬಾಲ್ಡೆ ಕೊಂಡ ಏ ಬಾ ಬಾಯ್ಲ್ಡ್ ಎಗ್ ಪಂಡ ನಾನು ತೆತ್ತಿ ಬೇಪದಿನ ಮಾರ ಅನ್ಎಜುಕೇಟೆಡ್ ಬ್ರೂಟ್ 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 ಬಾಯ್ಲ್ಡ್ ಎಗ್ ಕನ್ನಲ ಪನ್ಪಿ ಎಂಕೆ ತೆಲ್ಕ್ಯಾರ ಅದು ಎಂಕ್ಲೆ ಬರೋ ನಿಜ ಹಿರೇಗೆ ಬರ್ಬಿಡು ಎಂಕ್ಲೆ ಬರ್ಬಿಡು ತೂಲೆ ನನುಪ್ಪುನಿ ಪಂಚು ನಾನು ಆಯ್ ಬಾಯ್ಲ್ಡ್ ಎಗ್ ಉಲ್ಲ ಎಡ್ದು ಕಣಪ್ಪಿ ಉಲಾಯ್ತು ಮಾತಾಡು ಹಿರೇಗೆ ಮಾತಾಡು ಕಣಪ್ಪಿ ಊಡೆನ್ನ ಬಾಯ್ಲ್ಡ್ ಎಗ್ ಕೇಡ್ವಿ ಆಯ್ ಕಡೆ ಇದೀನಿ ಅದಲ್ಲಿ ಬರ್ಲಿ ಪಚ್ಚಿ ತೆತ್ತಿ ಅವು ತೀರ್ತು ಬರ ಪಚಕ್ಕ ಅವು ನೆರ್ದೆ ಆಯನ ಬುರ್ದು ನಮ್ಮನ ಟೀಮ್ ರೆಡಿ ಅಂತ ಬರೇಕಣ ಬರಕಣ ಆಯನ ಸಾವುದ ಪಂಚಾಯನ ಸಾವು ನೇ ಏತು ಬಂಗ ಅನ್ನಲ್ಲ ಮಲ್ಲೇಜ್ ಸೀಸನ್ 4 ಫೈನಲ್ ಮುಟ್ಟ ಬಂಗ ಮತ್ತೆ ಎಂಕ್ಲು ಬರ್ಪನೆ ಆನ ಫೈನಲ್ ಒಂದು ಎನ್ಮ ಟೀಮ್ ಉಡು ಏಲಿ ಟೀಮ್ ದಕ್ಲಿ ದಾದಾಂಡ ಮಂಡೆಗೆ ಭಸ್ಮ ಬಾರ್ದು ಬಾಯಿ ಬರದ ಲೆಕ್ಕ ಪ್ಲೇ ಎಂಚಿನ ಒರಿಲ ಪಾತ್ರ ಎಂಕ್ಲು ಒರಿಯ ಪಾತ್ರ ಎಂಚಿನ ಡೇಂಜರ್ ಕಲಾವಿದೆಂಬೆ ಇನ್ನಂಚಿನ ಒರಿ ಕಲಾವಿದೆ ಎತ್ತೆ ನಾನು ಮಾರ ಎಂಚಿನ ಬಂಗ ಬಲೆಂಬೆ ಪ್ರಯತ್ನ ಮತ್ತು ಸ್ಕ್ರಿಪ್ಟ್ ಮನ್ಪ್ಲೇ ಬಂಗ ಬಲೆ ಮಾತಾ ಟೀಮ್ ದಕ್ಲ ಎಂಕ್ಲ ಟೀಮ್ ಪಣ್ಣದ ಏನಲ್ಲಿ ಗೊತ್ತಾಂಡ ಬಂಗ ಬಲೆ ಕಲಾವಿದರು ಏಪಲ ನಿಸ್ವಾರ್ಥ ಸೇವೆ ಮನ್ಪಿರೋರ್ಲಿ ಸ್ವಾರ್ಥದಿಂಜಿನ ಸೇವೆ ಮನ್ಪಲ್ಲಿ ನಿಸ್ವಾರ್ಥ ಸೇವೆ ಮಲ್ಪೋಡು ಇಂದು ಪಂಚ್ ಗೊತ್ತಾಂಡ ನೀನ್ ಕರೆಕ್ಟ್ ನೋಟ್ ಮಾಡ್ಪ ಇಂದು ಪಂಚ್ ಅವ ನೋಟ್ ಮಾತಾ ಕಲಾವಿದರು ಶಾರದಾ ಮಾತಿನ ಜೋಕುಲು ಅವು ನೆನಪು ಪಾಡು ಗೊತ್ತಾಂಡ ಅಕ್ಲಿಗೆ ಭಸ್ಮ ಪ್ರಯೋಗ ಅವು ಪ್ರಯೋಗ ಬಂದ ಏಪಲ ಅಂಚಿನ ನಾಚಿಕೆ ಬೇಲೆ ಮಲ್ಪರೆ ಪೋಡ್ಚಿ ಗೊತ್ತಾಂಡದ ಮಾತಾ ಟೀಮ್ ದಕ್ಲಿಗಲ ನಮ್ಮ ಟೀಮ್ ದ ಪರವಾದು ಆಲ್ ದಿ ಬೆಸ್ಟ್ Premier League, Premier League.